ಎಂಕ್ ಖುಷಿ ಯಾನ ದುಮ್ನಾಂಡ್ ರಾತ್ರಿ ನಿದ್ರೆ ಕೂಡ ಬರಂದ ಆತ ಎಂಕ್ ಸಂತೋಷ ಎರುಗಿಡ ಪೆರೆಯರಲ್ಲಿ ಎತ್ತೇರಿನ ಬಳ್ಳದ ಮಲ್ಲ ವಿಭಾಗಡೆ ಬಲ್ಲದ ಮಲ್ಲ ವಿಭಾಗದ ಮಾತೆ ಗಿಡ ಒಂದಲ ಎತ್ತನೆ ಎಂಕ್ ಅನುಭವ ಹೆಚ್ಚಾಯ್ತ ಮಾತ ಹಾಕದ ಅವಳು ಪವನ ಮೆಡ್ಲ ಅನಿಸುರು ಓಲ್ಲಾತ ಪವನ ಮೆಡ್ಲ ಆತಜಿ ಕೊರ್ತಜೀರು ಅಳದಂಗಡಿದ ಅರಬರದ ಕಂಬಳಾಡು ಪವನ ಮೆಡ್ಲಿಗೆ ಅನ್ನೋ ಪ್ರಚಾರ ಬರ್ತದೆ ಅವಳು ಮಾತೆಲ್ಲ ಹಾಕದ ಪವನ್ ತಜೆ ಕೊಡ್ಲಿಕ್ಕೆ ಬರ್ತನೆ ಪ್ರತಿ ಒಂಜಿ ಕಂಬಳಕ ಬುಕ್ಕ ಯಾನೇ ಟಾಪ್ ಉಡಿತಾರೆ ದುಂಬು ಬುಣ್ಣಾರು ಅದಕ್ಕಂತ ಸಮಯ ಬಾಬು ಸಾಮಾನ್ ಇರ್ತೀರಿ ಬುಕ್ಕ ಯಾನ್ ಕೆಲವು ವರ್ಷೋಡು ಐದು ಬುಕ್ಕ ಕೆಲವು ಜನ ಅಪ್ಪಣ್ಣೆ ಸತೀಶಿ ಜನಕ್ಕಳು ಮಾತವ್ರು ಚೇಂಜ್ ಆಗೋದು ಬರ್ತಾನೆ ಎಡ್ಡೇರ್ಲು ಒಂದು ಬಟ್ಟ ಯಾನ್ ಗಿಡವನ್ನ ಪುರ್ತರು ನಿಡ್ಪೊಳ್ಳಿ ಓಡಿಲ್ ಅವು ಅಕ್ಲೆ ನಿಡ್ಪೋಳಿ ಅಕ್ಲೆ ಅನ್ನುವಂತ ಸಂಬಂಧ ಅಕ್ಲು ಮುಟ್ಟದಕ್ಲು ಕನ್ಯಾನ ಮಮ್ಮಯಾರಿ ಎಡ್ಡ ಟಾಪ್ ದೇರು ಕಾಯರ್ ಮಂಜಲ್ ಪದ್ಮರಾಜರು ಟಾಪ್ ದೇರು ಬಳೆಂಜ ಹಣ್ಣು ಪಡಿವಾಳ್ರು ಈ ಬಲ್ಲದೇರು ಟಾಪ್ ಬರ್ಬೇಕು ದುಂಬು ಜೋಕುಲಾಟಿಗೆ ಕಣಪ್ಪಲ ಹಿಡಿಯಾನ್ ಫಸ್ಟ್ ಕಾಡಬೆಟ್ಟು ಮುಣ್ಕೂರು ಪಾಕೊಟ್ಟು ಕಂಕನಾಡಿ ಬೆಕ್ಕಲು ಪೂರ ಹಳ್ಳಿ ನಕ್ಕಲು ಹಳ್ಳಿಡ್ ಸಾಗೋಳಿದ ಎರು ಸಾಂಕೊಳಕ ಸಾಂಕದೆ ಇನ್ನೆಂಟು ಟಾಪ್ ಗಿಡ ತೊಂದಿತ್ತೇವೆ ಅಕ್ಲ ರೀತಿಲೇ ಇರ್ತದೆ ಇತ್ತದಕ್ಕೂ ಮಾತ್ರ ಐದು ಬೈದಕ್ಕೂ ಮಾತ್ರ ಮಲ್ಲ ದುಡ್ಡುದಕ್ಕಳು ಮಲ್ಲ ಪಾರ್ಟಿಲು ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನಾನಾತ ವಿಡಿಯೋ ಮಲ್ಪರೆ ನಿಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರ್ದ ಮಾತಾ ವೀಕ್ಷಕರ ನಮಸ್ಕಾರ ವೀಕ್ಷಕರೇ ನಮ್ಮನಿ ವೀರಕಂಬಡಲ್ಲ ನಮ್ಮೊಟ್ಟುಗೊಳ್ಳಿಯರು ವೀರಕಂಬ ತಿಮ್ಮಪ್ಪ ಶೆಟ್ರು ಒಂಜಿ ಕಾಲಡ್ ಎರುಗಿಡದ್ ಅವತ್ತಂದೆ ಫ್ಲಾಗ್ ಇಡ್ಲ ಕಂಬಳಡ್ ಸೇವೆ ಮಲ್ತನ ವೀರಕಂಬ ತಿಮ್ಮಪ್ಪ ಶೆಟ್ರು ಬಲ ಆಡಪ ತೆರ್ಕ ನಮಸ್ಕಾರ ಶೆಟ್ರೆ ನಮಸ್ಕಾರ ಎಂಚೋಳ್ಳಾರ ಹುಷಾರುಳ್ಳೆ ನಿಂಜ ದಲ ತೀರು ಯಾತೊಂಜಿ ಉಲ್ಲಾಸ ಕಡಮ್ಮೆ ಉಲ್ಲ ಪೂಪನೆ ಮತ್ತ ಕಡಮ್ಮೆ ಮಸ್ತ್ ಧನ್ಯವಾದ ಪಾತೇರ ನಮಸ್ಕಾರ ಇತ್ತ ಶೆಟ್ರೆ ಕಂಬಳಗ್ ಎಂಚ ಬತ್ತಾರ ಈರು ಎರುಗಿಡ ಒಂದಿತ್ತಾರಿಗೆ ದುಂಬು ಈರ ಬೊಕ್ಕ ಕಂಬಳದ ನಂಟು ಎಂಚ ಶುರು ಅಂಡ ಐತ ಬಗ್ಗೆ ಪನ್ಪುನ ಅಂಡ ಯಾನ 4ನೇ ಕ್ಲಾಸ್ಗೆ ಶಾಲೆಗೆ ಹೋದ ಪುರಾಣ ಎರುಗಿಡಪ್ಪನ ಮರಲು ಜೋರು ಇತ್ತ ನಿಂಗೆ 4ನೇ ಕ್ಲಾಸ್ ಶಾಲೆಗೆ ಹೋದ್ ಇಪ್ಪಳಗನೆ ದರ್ತ ಬಿಡ್ಲಾಗ ಒಂಜಿಯರು ತಬೀರು ಬರ್ದು ನಾಲ್ಕು ಬಲಿಪುಟ ಆತಿಂಕ್ ಐಟ್ ಪ್ರೀತಿ ಅಂಚ ಕಲ್ತೊಂದು ದುಮು ಪೋಂದು ಸಾಗೋಳಿ ಇತ್ತನು ಸಾಗೋಳಿ ಎರ್ಲು ಇತ್ತು ಎಂಕಳ ಸಾಗೋಳಿ ಅದು ಗಿಡ ಎಲ್ಲ ಅಪ್ಪನ ಎರ್ಲು ಇತ್ತ ಅಂಚ ಒಂದಂತೆ ಅಭ್ಯಾಸ ಅಂಡ್ ಬುಕ್ಕ ಮುಲ್ಪ ಮಾತ ಪ್ರಚಾರ ನೆಂಚಿನಕ್ಕೆ ಮುಲ್ಪ ಎರುಗಿಡ ಪ್ರತಿ ಜೋಕಲ ಪೈಕಡಾಯ ಅಂತ ಹುಷಾರು ನನ್ನ ಪ್ರಚಾರ ಮಲ್ತೇರು ಜನಕ್ಕಳು ಕೆಲವು ಮುಟ್ಟದಕ್ಕೂ ಲೆತ್ತೇರಿ ನಾನು ಮತ್ತೆ ಎಲ್ಲಿ ಏರ್ಲೇನ್ ಮಾತ ಗಿಡ ಅಂತ ಲೆತ್ತೇರಿ ಲೆತ್ತರಿಟ್ಟು ಯಾರು ಪಾಸ ಒಂದು ಒತ್ತೆ ಮಾತೇರಿಗಳ ಖುಷಿ ಅಂಡ್ ಅಂದ ಬೇರೆ ಗಿಡವಿರುವುದು ಖುಷಿ ಹೋಗ್ತಾರೆ ಅಂಜನೆ ಒಂದೇ ಎಡ್ಡೆ ಇರುತ್ತಾಗಲು ಲೆಪ್ಪೆರಸು ಮಾಡ್ತೇರಿ ಲೆತ್ತನ ಅಂತ ಎಂಕ್ ಖುಷಿ ಯಾನ ದುಮ್ನಾಂಡ್ ರಾತ್ರಿ ನಿದ್ರೆ ಕೂಡ ಬರಂದ ಆತ ಎಂಕ್ ಸಂತೋಷ ಎರುಗಿಡ ಪೆರೆಯರಲ್ಲಿ ಎತ್ತೇರಿನ ಅದು ಮಾತಾಡಿ ಗಿಡ ಎರುಗಿಡ ತೊಂಬತ್ತದ ಮಾತಾರಿಲ್ಲ ಅಂತ ಬೋರ್ಡ್ ಒಂದು ಆಡು ಅಂತ ಆಯ್ನ ಹಿಡಿದು ಬುಕ್ಕ ಅಂತ ಎಡ್ಡೆ ಇರುತ್ತಾಗಲ್ಲ ಲೆಪ್ಪೆರಸು ಮಾಡ್ತಾರೆ ಎಡ್ಡೆ ಇರುತ್ತಲ್ಲ ಎತ್ತು ಯಾನ ಗಿಡವನ್ನ ಸಕ್ಸಸ್ ಆಡ್ ಮಾತಾರಿಗಳ ಹಿಡಿದು ಬೊಕ್ಕ ಎಡ್ಡೆ ಇರುತ್ತಾಗಲ್ಲ ಲೆತ್ತನ್ನ ವರ್ಷೋಡು ಒಂಜಿ ಜೋಡಿಯರು ಮೇಲೆ ಗಿಡ ಹೋಗುತ್ತೆ ಈ ಎಡ್ಡೇರು ಒಂದು ಬಂಡಾರತ ಏರವು ಅಕ್ಲ ಪುದರ್ ಪಂಡ ಇರುತ್ತೆ ಯಜಮಾನರ ಪುದರ್ ಎಡ್ಡೇರ್ಲು ಒಂದು ಬಂಡ ಯಾನ್ ಗಿಡವನ್ನ ಪುರ್ತರು ನಿಡ್ಪೊಳ್ಳಿ ಓಡಿಲ್ ಅವು ಅಕ್ಲೆ ನಿಡ್ಪೊಳ್ಳಿ ಅಕ್ಲೆ ಅನ್ನುವಂತ ಸಂಬಂಧ ಅಕ್ಲು ಮುಟ್ಟದಕ್ಲು ಕನ್ಯಾನ ಮಮ್ಮಯಾರಿ ಎಡ್ಡ ಟಾಪ್ ದೇರು ಕಾಯರ್ ಮಂಜಲ್ ಪದ್ಮರಾಜರು ಟಾಪ್ ದೇರು ಬಳೆಂಜ ಹಣ್ಣು ಪಡಿವಾಳ್ರು ಎಡ್ಡೇರ್ಲು ಕಂಕನಾಡಿ ರಾಮಪ್ಪರು ಎಡ್ಡೇರ್ಲು ಇವತ್ತ ಕೆಲವು ನೆನಪು ಇತ್ತೆ ಅಂಚಿನ ಮಾತ ಕೆಲವು ಎನ್ನ ಗಿಡವನ್ನ ಪೊರ್ತಗೂ ಅವು ಮಾತ ಟಾಪ್ ದೇರ್ಲು ಬಳ್ಳದ ಮಲ್ಲ ವಿಭಾಗಡೆ ಬಲ್ಲದ ಮಲ್ಲ ವಿಭಾಗದ ಮಾತೆ ಗಿಡ ಒಂದಲ ಎತ್ತನೆ ಇಂಕ ಅನುಭವ ಹೆಚ್ಚಾಯ್ತ ಇದ್ದಾನೆ ಪ್ರೀತಿ ಅಪ್ಪಗ ಮೆಟ್ಲು ರಾತಂಡಿರಿ ಆಗ್ತದೆ ಹಳದಂಗಡಿದ ಕಂಬಳಡು ಹಳದಂಗಡಿದ ಕಂಬಳಡು ಅರಮನೆ ಎತ್ತ ಇಲ್ಲ ಬಾಗಿಲು ಬಾರಿ ಮಲ್ಲ ಬಾಕಿ ಮಾರದ ಕಂಡವು ಐಟ್ ಕೋರಬಲಗಿದ ಕಂಬಳಾಡ ಅಡ್ಡಬಲೈ ಕನಪಲ ಎತ್ತು ಅಡ್ಡಬಲಯದ ಕಂಬಳ ಎಡ್ಡೆ ನಿಡ್ಪೊಳಿ ಓಡಿಲು ಮುಗರೋಡಿ ಫಸ್ಟ್ ಇವರು ಮಾತ ಇತ್ತ ಯಾನ್ ತಜಂಗ್ ಕೊಟ್ಟದೇವ್ರು ಗಿಡ ಬದುತ್ತೆ ಬಂಟ್ವಾಳ ಸ್ವಲ್ಪ ತಜಂಗ್ ಕೊಟ್ಟದೇವ್ರು ಎಂಕ್ ದುಮ್ರಾಣಿ
ಶನಿವಾರದ ಕಲ್ಲ ಪಾಣೆ ಇರ್ದು ಪೊಯ್ಯೇಡು ಕಂಬಳ ಇರ್ತದೆ ಆ ಕಂಬಳಡಿ ಯಾರು ಮಾಣಿ ವಿಠಲ ಎರಡು ಗಿಡ ಅಂತೆ ಫಸ್ಟ್ ಆಡೇರು ಅವು ಫಸ್ಟ್ ಬತ್ತ ಬಳ್ಳೆಡು ಅಂದ ಮಲ್ಲ ಬಲ್ಲಡು ಅವು ಫಸ್ಟ್ ಅವು ಕಂಗಿಲಿಡ್ಡೆ ಯಾರು ಗಿಡ ಅಂತಾರೆ ಅವರು ಅವು ಫಸ್ಟ್ ಅದ ಪುಣ್ಯ ತಜನ್ ಕೊಟ್ಟದಕ್ಕೂ ಬತ್ತಿ ನಾನು ಹಠ ಕಟ್ಟೇರು ಎಲ್ಲ ಮನದಾನಿ ಅಳದಂಗಡ್ಡ ಆಯ್ತಾರ ಈರ್ ಬರೋಡು ಎಂಗೆಲ್ಲ ಗಿಡ ಅವರು ಒಂದು ಪಂಡೆ ಈ ಬತ್ತನ ವಿಶೇಷ ಎಂಗ್ಲಿಗೆ ಆ ಕಾಲೋಡು ಪಂಪು ಮಾತದಾಲದಿ ಕಂಡ ಪುತ್ತೊಂದುಂಡು ನೀರು ಚೇತದು ಎಂಕುಲು ಕಂಡ ಬಳೆ ಪೋಂದುಲ್ಲ ಪಂಡೆ ಯಾರು ಇನಿ ಬತ್ತರನೇ ತಪ್ಪು ಎಂಕ ಬರಂದೆ ಕುಂತುದ್ದಿ ಬೊಕ್ಕ ಎಲ್ಲೇರನ್ನು ಬರ ಸಾಧ್ಯತೆ ಅನ್ನ ಕಂಡ ಉಣ್ಕದ ಪೋತನೋಳು ಅದೇ ರೀತಿ ಬಂಡರು ಯಾನ್ ಏನಂತ ಆಯ್ತು ಉಂಡೆ ಬೊಕ್ಕ ಕಡೆಕ್ ಅಗ್ಲು ಒತ್ತಾಯ ಮಲ್ಪನ ಪಂಡೆ ನಾನು ಅಮ್ಮೇರು ಇಲ್ಲ ಕುಲ್ಲೆರ ಬಿಡಾಯಿರು ಎಂಕ ಕಡ್ಡು ನೀರು ಪಡಂತ ಜಜ್ಜಿ ಎಂಕುಲು ಆರ ಬಾತಾರ ಪಡ್ಬೋದು ಅಮ್ಮೇರ ಬಾತೇರಿ ಎಂಕುಲು ಎಲ್ಲದೇ ಕೊರ ಎನ್ಗೆ ತೊಂದು ಎಲ್ಲದೊಂದು ಕೂಟೋಗಿ ಎಂಗ್ಲಿಗಾರು ಬರೋಡು ಅಮ್ಮೇರ ಬೋದು ಪಂಡೇರು ಪಂಡದ ಪುಣ್ಯ ಅಂದಣ್ಣ ಕಂಡ ಬೊತ್ತು ಪಡತ್ತೋ ಎಂಚಿನ ಎಂಕ್ಲೆ ಕೊಂಚ ಉಪಕಾರ ಆಗ್ಬಿಡು ಎಲ್ಲದೇ ಕೊರ ಅರೇನ್ ಕಂಡಪಡು ಆ ಒಳ್ಳೇರು ಅಂಚೆ ದುಮ್ನಾಣಿ ರಾತ್ರಿನೇ ಅಲ್ಲದ ಕಡೆಗೆ ಲಾರಿಡು ತಜಿ ಕೊಟ್ಟು ದೇವ್ರಲ್ಲ ಎಂಕುಲು ಮಾತಾಡ್ತು ಪೋಯ ಕಂಬಳ ರಾತ್ರಿ ಪಾಣೇರಿದು ಯಾನಿ ದೇವತಿ ಜಿಲ್ಲಡತಿ ಪಾಡೇರು ಜನ ಅಲ್ತಿರ್ದೆ ತಜನ್ ಕೊಟ್ಟು ಬಂಟೋಳಾಡು ಅಂದ್ ಲೆತ್ತಬೋದು ಅಲ್ತಿರ್ದೆ ಪೋಯ ಮನದಾನಿ ಅಳದಂಗಡ್ಡ ಕಂಬಳಾಡು ಗೋರಮಲದ ಕಂಬಳಾಡು ಆತ ಉದ್ದದ ಉದ್ದ ಕೆರದ ಕಂಬಳ ಭಾರಿ ಕಂಬಳಾಡು ಮಲ್ಲ ಕಂಬಳ ಬಂಡವು ಭಯಂಕರ ತಜಿ ಕೊಟ್ಟದೇವರು ಯಾರು ಗಿಡ ಅಡ್ಡಫಲ ಇಟ್ಟು ಅತ್ತತ್ತು ಬಲ್ಲದ ಎನ್ನ ಬಲ್ಲದೇರು ಅಡ್ಡ ಬಲದೇರು ಉಳ್ಳ ಬೇರೆ ನಿಡುಪೊಳ್ಳಿ ಇತ್ತನು ಓಡಿಲಿತ್ತನು ಮುಗರೋಡಿ ಇತ್ತನು ಬೊಕ್ಕೋ ಅಂಚಿನ ಕೆಲವರು ಮಾತ ಇತ್ತು ಮಾತ ಹಾಕದ ಅವಳು ಪವನ ಮೆಡ್ಲ ಅನಿಸುರು ಓಲ್ಲಾತ ಪವನ ಮೆಡ್ಲ ಆತಜಿ ಕೊರ್ತಜೀರು ಅಳದಂಗಡಿದ ಅರಬರಿದ ಕಂಬಳಾಡು ಪವನ ಮೆಡ್ಲಿಗೆ ಅನ್ನೋ ಪ್ರಚಾರ ಎಲ್ಲ ಬರ್ತದೆ ಅವಳು ಮಾತೆಲ್ಲ ಹಾಕದ ಪವನ್ ದಜೆ ಕೊಟ್ಟದಕ್ಕೆ ಬರ್ತಾನೆ ಬೊಕ್ಕ ಅಲ್ತಿರ್ದು ಆನಿ ರಾತ್ರಿ ಬರ್ತದೆ ತಜನ್ ಕೊಡ್ತು ಇಲ್ಲಲ್ಲಿ ಉಂಟುದು ಅಪ್ಪ ಆಯ್ತ ಲೆಕ್ಕ ರಿಕ್ಷಾ ಕಾರ್ ಮತ್ತೆ ಬಹಳ ಕಡಿಮೆ ಅಂತ ತನಗ್ ತಾಕತ್ತಿತ್ತನೇ ಕಾರ್ ಮತ್ತೊಂದು ಬೋರ್ಡು ರಿಕ್ಷಲ್ ಮಾತ ಇದ್ದೆ ಮಗ ನಾನು ಬೋಲ್ಪೋಗಿ ಬರ್ತಾನೆ ಅಂಚ ಪವನ್ ಮೆಡ್ಲೆಲ್ಲ ಆಗ್ತದೆ ಒಕ್ಕ ಫಸ್ಟ್ ಮೆಡ್ಲು ಎತ್ತೋ ಆಗ್ತದೆ ಒಕ್ಕಾಡಿ ಗೋಳಿ ಅವಳು ಮೂಳು ಫಸ್ಟ್ ಒಕ್ಕಾಡಿ ಗೋಲ್ಡ್ ಏನ್ ದೊಡ್ಡದವರು ಜೈನೇರ್ನ ಗಿಡ ಅದು ಫಸ್ಟ್ ಮೆಡ್ಲು ಕಂಕನಡಿ ರಾಂಪೇರ ಬಿಯರ್ಲೆ ಗಿಡತ್ತದು ಫಸ್ಟ್ ಮೆಡ್ಲು ಬುಕ್ಕ ಹಿಟ್ಟ ನೆನಪು ಬರ್ಬಿಜಿಂಕ್ ಎತ್ತೋ ಮೆಡ್ಲ ಮೆಡ್ಲು ಅಂತಾರ ಎರುಪುರ ಗಿಡದ ಬುಕ್ಕ ಎರು ಗಿಡದ ಯಾರೆಲ್ಲ ವರ್ಷದ ಒಂಜಿ ಪಾರ್ಟಿದಾಗೆಲ್ಲ ಕಟ್ಟಾಟ ಮಾಡ್ಕೊಂಡು ಒಂದೇ ಜಾತಿ ಗಿಡ ಒಂದೇ ಜಾತಿ ಯಾನು ಒಂಜಿ ಕಮಲ ರಡ್ಡಿ ಜಾತಿ ಎರು ಗಿಡತ್ತದೆ ಬಳ್ಳದ ಮಲ್ಲ ಮಾತ್ರ ಊಲ ಮುಟ್ಟುದಿಪ್ಪ ಅಂದ್ಯಾನ ಬಲ್ಲದ ಮಲ್ಲ ಇರುವ ತಂದೆ ಬೇತೆ ಇಲ್ಲ ಗಿಡ ಉಜ್ಯಾನ ದುಮ್ಮು ಗಿಡ ಅಂತೆ ಕಣಪಲ ಇದ್ದೇರು ನೀರು ನಿಶಾನೆ ಯಾನ್ ಈ ಬಲ್ಲದೇರು ಟಾಪ್ಗೆ ಬರ್ಬೇಕು ದುಂಬು ಜೋಕುಲಾಟಿ ಗಿಡ ಕಣಪಲ ಇಡಿಯಾನ್ ಫಸ್ಟ್ ನಿಶಾನೆಗೆ ನೀರು ಬಾಡೊಂದಿತ್ತಾರೆ ಇಜ್ಜಿ ನಿಶಾನೆ ನೀರು ಬರ್ತೈತಿ ಅಂತೂ ಗಿಡ ಒಂದಿತ್ತೆ ಮಾತೇರಿದ ಯಾನು ಹುಷಾರು ಏರೇನು ಫಲ ಇಡು ಅಂತೇರ್ತೀರ ಅಂದ್ರೆ ಕಣಪಲ ಇಡಿ ಯಾನ ಬಣ್ಣ ಜೋಕುಲಾಟಿ ಇಟ್ಟು ಆತ ಹಾಕೂರ ಯಾನು ಕುಸಿಟ್ಟಿತ್ತೆ ಆಯ್ತ ಬಲ್ಲದೇರು ಮರಳು ಜೋರು ಐಕೆ ಬಲ್ಲದೇರು ಬರ್ತದೆ ಬಲ್ಲದೇರು ಟಾಪ್ ಬರ್ತದೆ ಬೊಕ್ಕ ಕುಂತೆ ಮನಸ್ಸಿಗೆ ಹೊತ್ತೆ ತೋಜಿನಿ ಕಾಪುಜಿ ಎತ್ತುಜಿ ಒಂದನೇ ಕ್ಲಾಸ್ಗೆ ಹೋದವಳು ಎರಡು ತಗ್ಲಿನ ಹಾಳು ಬಲ್ಪ್ರ ಬುಡ್ಸಿ ಹೊಡೆದೆ ಅದು ಕಮ್ಮಿ ಬಲ್ತೆ ಕೆಲವು ಜನ ಭಾರಿ ಒತ್ತಾಯ ಹಿಡ್ಕೊಂಡು ಬೊಕ್ಕ ಯಾರು ಮಾತ್ರ ಅಳಕ್ಕ ಉಂತಾಯ ಎರುವೇ ಗಿಡ ಉಂಜಿ ಇಡೀ ಬತ್ತಡಗಳೆಲ್ಲ ಮಣ್ಣೆ ಎಂಜಿನ ಅಂದ್ಗೆಡ್ಡೆ ಏನೋ ನಮ್ಮ ಬೋಡ್ಸಿಟ್ರು ಯಾರು ಬರಬುಜಿ ಎರಡು ದಾಬುಜಿ ಪಂಡದ ಬಲ್ಲದೇರು ಉಂತಾಯ ತಮ್ಮಡಿಯರು ಬುಳುಪವನಲ್ಪ ಮಾತ ಈ ಬುಣ್ಣಾಲು ಬಾದಾಮನಿ ಮೆಕ್ಕಳು ಪೂರ ಎನ್ನ ಮಾತ ದೋಸ್ತಿರು ಇಡೇ ಇಡಟಿ ನಾನು ಲೆತ್ತದು ಹೊರ ಉಂತಾಯ ಅಂತಾರೆ ಫ್ಲಾಗ್ ಐಟಿ ಯಾನ ಮಾತಾಕ್ಲೆ ಖುಷಿ ಆಂಡು ಕಮ್ಮಳದಕ್ಲೆಲ್ಲ ಮಾತಾ ಖುಷಿ ಆಂಡು ಏನೇ ಒಂಜೆ ಕಮ್ಮಳದ ಗುಳ್ಳೆ ಪೇರ್ಸನು ಅಲ್ತೇರಿ ಪ್ರತಿ ಒಂಜಿ ಕಂಬಳಕ ಬೊಕ್ಕ ಯಾನೇ ಟಾಪ್ ಉಡಿತಾರೆ ದುಂಬು ಬುಣ್ಣಾರು ಅದಕ್ಕಂತ ಸಮಯ ಬಾಬು ಸಾಮಾನ್ ಇರ್ತೀರಿ ಬೊಕ್ಕ ಯಾನ್ ಕೆಲವು ವರ್ಷೋಡು ಐದು ಬೊಕ್ಕ ಕೆಲವು ಜನ ಅಪ್ಪಣ್ಣೆ ಸತೀಶಿ ಜನಗಳು ಮಾತವ್ರು ಚೇಂಜ್ ಆಗೋದು ಬರ್ತಾರೆ
ಈರ್ ಎರು ಬಿಡೊಂದಿಪ್ಪನಾಗ ಲೇಟ್ ಆವಂದಿತ್ತಂಡ ಇತ್ತೆ ಪೂರ ಲೇಟ್ ಆಪುಂಡತ್ತ ಸರ್ ಅರ್ಧ ಗಂಟೆ 1 ಗಂಟೆ ಪೂರ ಆಪುಂಡು ಬಾರಿ ಲೇಟ್ ಆವೊಂದಿತ್ತನು ಎನ್ನ ಟೈಮ್ ಉಂಟು ಬಾರಿ ಲೇಟ್ ಆವೊಂದಿತ್ತನು ಎನ್ನ ಮನಸ್ಸಿಗೆ ಬಾರಿ ಬೇಜಾರ ಉಂಟರು ಈರ ಬಳ್ಳದ ಮಲ್ಲ ಬಿಡೊಂದಿತ್ತು ಅತ್ ಮಾತಲ್ಲ ಅವು ಮಾತಾಡಲ್ಲ ಜತ್ರೆ ಅಂಡ ಎಂಗಡಿಗೆ ಒತ್ತುಗು ಬೊಕ್ಕೊಂಜಿ ಜನ ಇಪ್ಪುಂಡು ಒಂತೆ ಇಂಕದ್ದು ಅದೊಂತೆ ಆಯಾಸ ಅನ್ನದಾನಗ ಅಥವಾ ಯಾರು ಬಾಜ್ಯಲ್ ಬಂದ್ರೆ ಬೋರ್ಡ್ ಐಕ್ ಜನ ಬೊಕ್ಕೊಂಜಿ ಉಂಡು ಎಂಗ್ಲ ಎಷ್ಟು ಒಂಜಿ ಜನ ಉಂಡು ಜಾಗ್ರತೆ ಕೊರ್ದು ಅಂತ ಬಿಸಾಯ್ಬೋಂತೆ ಎಡ್ಡೇರ್ಲಿ ಮುಡಿಯರ ಬೇರೆ ಬರೋಂದಿತ್ತೆ ಲೇಟ್ ಆವಂದಿತ್ತು ನಂಚಂಡ ಲೇಟ್ ಆವಂದಿತ್ತನು ಬೊಕ್ಕ ಯಾನ ಮಾತ್ರ ಜನ ಇಡ ಪೂರ ಇರುತ್ತಕಲು ಎರು ಇಡಪ್ಪಣಕಲು ಎಂಕ ದೋಸ್ತಿ ಹೆಚ್ಚಾದ ಪ್ರತಿಯೊರಿಯನ್ನ ಸಬದಂತ ಅಣ್ಣ ನಮ್ಮ ಪಕ್ಕ ಬುಡ್ಕೋ ಒಂದ್ ಮಾಡ್ದ ಮಂಗಟ್ಟ ಆದ ಜನ ಅಂತ ಬೊಟ್ಟು ಮಾಡ್ತದೆ ಈ ಎರು ಪತ್ತುರ ಕೊಲ್ಲ ಎರು ಗಿಡವ್ರ ಇಲ್ಲ ಒಂದ್ ಎಂಕುಲು ಪಂಡ್ಲೆಕ ಇತ್ತರೆ ನನ್ನ ಒಂತ ಬೇಗ ಬಿಟ್ರೆ ಆಗ್ಬಿಡು ಅಕಲು ಒಂತ ಎಂಕಲ್ ಉರ್ಡಿಯರ ಸುರು ಮಲ್ತಿರ ಗಂಟೆ ಹಟ್ಲೆಲ್ಲ ಆಪುಜವು ಅಂಚಾದ ದಿಂಜ ಪೂರ್ತ ಒಂದಿತ್ತನು ಅರ್ಧ ಗಂಟೆ 3/4 ಗಂಟೆ 1 ಗಂಟೆ ಹತ್ರ ಉಂಟು ತಿರ್ಗಾದು ಕಡಮ್ಮೆ ಅಂಡ 1 ಗಂಟೆ ಹತ್ರ ಉಂಟು ಬೊಕ್ಕಾಲ್ತು ಕಡಮ್ಮೆ ಇರ್ಲಿತ್ತು 1 ಗಂಟೆ ಆಡು ನಮ್ಮದೇನೆ ತಿರ್ಗಾ ಒಂದು ಕುಳ್ಳು ಕಂಬಳ ಮುಗಿ ಹೊಡ್ಸೋ ಇತ್ತನೆ ಕಡಂಬೇರ್ ಪಂಪೇರು ಇರು ಸರಿಗಟ್ಟ ಒಂದು ಬುಡಂದೆ ಹೆಜ್ಜಂಟಿಗೆ ಇರು ಅಂದ ವಿಷಯ ಖಂಡಿತ ಒಂಜಿ ಎನ್ನ ಜೀವಮಾನುಡು ಅವನೇನು ತಪ್ಪು ಮಲ್ತನೇ ಐತಿ ಏರ್ನ ಎರುವೇ ಆಡು ಎನ್ನ ಸ್ವಂತ ಎರು ಅಂಡಲ ತನ್ನ ಬುಕ್ಕಜನ ಎರು ಅಂಡಲ ಎಂಕು ಗುರ್ತಜ್ಜನ ಎರು ಅಂಡ ಆ ಎರು 4 ಎರುಲ ಕರೆಕ್ಟ್ ಒಪ್ಪೋಡು ಎನ್ನ ಸ್ಟಾರ್ಟೆಡ್ 4 ಎರುಲ ಊರು ಸ್ಟಾರ್ಟ್ ಆವಡು ಎನ್ನ ಅಂದಾಜಿ ಬುಕ್ಕರೆ ಸಮಾಧಾನಗ ಇರತ್ತೆ ಎನ್ನ ಮನಸ್ಸಿಗೆ ಇಜ್ಜರಿಗಿಟ್ಟ ಸ್ಟಾರ್ಟೆಡ್ 4 ಎರುಲ ಕರೆಕ್ಟ್ ಪಿದಾಡೋಡು ಬೊಕ್ಕ ಬಾರುಳ ಹೆಚ್ಚ ಬಾರಬ ಕಮ್ಮಿ ಬಾರು ಎರುಕ್ಕು ತೊಂದರೆ 4 ಎರು ಕೂಡ ಬಲ್ಲಿ ಎಂಕ್ ಯಾನ್ ಎರು ಗಿಡವನ ಎರು ಮುಳ್ಪಾವನ ಪೊರ್ತಗು ಈ ಟಾಪ್ ಬರ್ಪೆ ಎರ್ಲತ್ತೆ ಸೆಮಿಫೈನಲ್ ಮುಟ್ಟ ಬತ್ತು ಫೈನಲ್ ಬರ್ಪೇರು ಆ ಎರ್ಲೆನ ಬುದ್ಧಿ ಪೂರ ಎಂಕು ಕೊಂತಿತ್ತದು ಆ ಎರು ಪತ್ತುರಗಳ ಬುದ್ಧಿ ಎಂಕು ಕೊಂತಿತ್ತದು ಆ ಎರು ಗಿಡಪುಳಗಳ ಬುದ್ಧಿ ಎಂಕು ಕೊಂತಿತ್ತದು ಅಪ್ಪಗ ಆ ಎರು ಬಣ್ಣಗ ದಾನೆ ಅಜ್ಜೋಡು ಬರ್ಬಿಡು ದಾನೆ ಮಿಸ್ಟೇಕ್ ಬರ್ಬಿಡು ಭಾರಿ ಜಾಗ್ರತೆ ತೋಂದಿತ್ತಾರು ಅನ್ಯಾಯ ಬಲ್ಲಿ ಒಂಜಿ ಎನ್ನ ಒಂಜಿ ಮನಸ್ಸ ನಿಗಂಟೆ ಇತ್ತ ಈರು ಏರ್ ಬಿಡೋ ನಿಪ್ನಾಗ ಇತ್ತದ ಲೆಕ್ಕ ಈ ಸೆನ್ಸರ್ ಬುರಜ್ಜಿ 0.3 0.6 ಪೂರ ರಿಸಲ್ಟ್ ಬರ್ಪುಂಡಿತ್ತೆ ಅಪ್ಪಗ ಪೂರ ಟಿವಿ ಒಂದೇ ಡೌಟ್ ಇತ್ತು ಟಿವಿ ಇಂದ ಪಂಪೇರು ಎಲ್ಲ ಪೊರ್ತು ಮುಟ್ಟ ಟಿವಿ ಟಿವಿಲ ಇಜ್ಜಾಂಡ ಬೊಕ್ಕ ಕಣ್ಣಾಳ ತೆಡೆ ಕೊರಂತಾನೆ ಎನ್ನ ಪೊರ್ತುಡು ಟಿವಿಲೇ ಇಜ್ಜಾಡು ಟಿವಿ ಮಾತ ಯಾನ್ ಬೊಕ್ಕ ದೆಕ್ಕಾನಾಗ ಒಂತ ಸುಮಾಲ್ತೇರು ಯಾನ್ ಗಿಡಪುಳ ಬರ್ತಗೂ ಟಿವಿ ಇಜ್ಜಿ ಯಾನ್ ಎರು ಉಡುಪವನ ಬರ್ತಗೂ ಲಾಸ್ಟ್ ಗಾನ ಕೆಲವು ಕಂಬಳ ಬರ್ತಾರೆ ಉಪಯೋಗ ಮಾಡ್ತೇರು ಈರು ಲಾಸ್ಟ್ ಫ್ಲಾಗ್ ಬತ್ತನೆ ಏಪ ಕಂಬಳಾಡು ಲಾಸ್ಟ್ ಫ್ಲಾಗ್ ಐತೆ ಎರು ಲಾಸ್ಟ್ ಏರು ಬಿಟ್ನೆ ಏಪ ವಾಯು ಸೈಡ್ ನೆನಪುಂಡೆ ಇರಿಗೆ ನಾನು ಫ್ಲಾಗ್ ಕೈದು ಮಾಡ್ತಾನೆ ಕೊಳತ ಮಜಲ್ದ ಕಂಬಳ ಕೊಳತ ಮಜಲ್ದ ಕಂಬಳ ಬಂಡ ಬಂಡ್ಪಾಡು ಕೊಳತ ಮಜಲ್ದ ಕಂಬಳ ಅಂಚೆ ಬತ್ತಿನ ಬೊಕ್ಕ ಕಂಬಳಗೆ ಪೋಪುನ ಕಮ್ಮಿ ಆಗುತ್ತೆ ಅಂಚೆನ ಪೋಡು ತೋಜನೆ ಕೊಂಜಿಗಳಿಗೆ ಪೋದು ಬರೋಂದಿತ್ತೆ ಅತ್ತೆ ಬೊಕ್ಕ ಉಮೇದಿನ ಕಂಬಳ ಪೋಂದು ಬೊಕ್ಕ ಅಂಚೆ ಗೆಡ್ಡ ಬೊಕ್ಕ ಯಾನ ಕಣ್ಣೊಂಜಿ ಆಪರೇಷನ್ ಮಲ್ಪಾಯ ಬೊಕ್ಕ ಒಂತೆ ತೋಜುನ ಕೊಂತ ಬಂಗಾರ ಸುರಾಂಡ್ ಅದಕ್ಕೆ ಕೈದಿ ಹೋಗ್ತಾಯಿ ಇತ್ತ ಕಂಬಳಕ್ಕೆ ಪೋಂದೆ 10-16 ವರ್ಷ ಕಂಬಳ ಅಂಚಿನ ತೂಪುಜಿ ಟಿವಿಡ್ ನಮ್ಮ ಟಿವಿಡ್ ಬರ್ಪುಜಿ ಆಯ್ರೇ ಬೋಡು ಅಣ್ಣನಡೆಗೆ ಅಡ್ಡೆ ಬೋದು ಅಲ್ಪ ಕೊಡುದು ಒಂಜಿ ಕೆಲವು ಸತ್ತಿ ತೂತ ಇದ್ದಿ ನಾಲ್ಕು ಉಮೇದಿರ್ ತೂಪುಜಿ ಎರು ಒಂಜಿ ಕೇನ್ಬೆ ತಿಕ್ಕನ ಕಲ್ಲ ಟಾಪ್ ದ ಎರು ಇತ್ತ ಬಹು ಪಾರೊಂದುಂಡು ಕೇನ್ಬಾರು ಕೇನ್ಬೆ ಸಾಧಾರಣ ಗೊತ್ತುಂಟು ಬಳ್ಳದ ಮಲ್ಲೇಟ್ ಬಾಕಿತ್ತ ನೀರು ಎಂಕ ಆತಂದು ಇದ್ಯಾನ್ ಬಲ್ಲದೆ ಮಲ್ಲೇರು ಮಾತ್ರ ಒಂಜಿ ಪಾಸ್ ಮಾಡ್ಬಿಡ ಇತ್ತೆಲ್ಲ ಕಂಬಳ ತೂಪುಜಾರು ಆಂಡಲ ಇತ್ತೆಲ್ಲ ಬಳ್ಳದ ಮಲ್ಲೇಟ್ ಟಾಪ್ ಇರುವ ಒಂದು ಕೇನ್ ಬಾರ ಗೊತ್ತುಂಡು ತರೆಟ್ಟು ಉಪ್ಪು ಎನ್ನ ಬಲ್ಲದ ಮಲ್ಲ ಇರುತ್ತ ಮಾತ್ರಿ ಎರು ಗಿಡವನ ಟೈಮ್ ಉಂಟ್ಲ ಬಲ್ಲದ ಇರುವತ್ತಂದ್ರೆ ಒಂಜಿ ಕಂಬಳ ಡ್ಯಾನಿ ಇಲ್ಲಿಯ ಇರುನು ಅದ್ರ ನಾಯರ್ದ ಇರುನು ಗಿಡ ದಿಪ್ಪ ಬಲ್ಲದ ಮಲ್ಲ ಇರು ಮಾತ್ರಿ ಮತ್ತೆ ಇರ ಗೊತ್ತಿಪ್ಪು ಕಂಬಳ ಬಾರಿ ಚೇಂಜ್ ಆತುಂಡು
ಅಪಗದ ಕಾಲಡ್ದು ಇತ್ತ ಬಂಡಾರಿ ಈರ್ ಗಿಡ ಒಂದಿಪ್ನಾಗ ಟಿವಿಲ ಇದ್ದಾಂಡ್ ಇತ್ತ ಸೆನ್ಸರ್ ವೈದ್ಯ ಬೊಕ್ಕ ಫ್ಲಡ್ ಲೈಟ್ ಬರ ವೈದ್ಯ ಇತ್ತ ನನ್ನೆಲ್ಲ ಹೊಸ ಹೊಸ ಸಿಸ್ಟಮ್ ಬರ್ಪುಂಡಿಗೆ ಬೆಂಗಳೂರು ಮುಟ್ಟ ಕಂಬಳ ಎತ್ತದುಂಡು ದಾಯ್ತ ಮಣ್ಪಾರು ಎಂಕ್ ಸರ್ಕಾರದ ದುಡ್ಡು ತಿಕ್ಕೊಡುದು ಅಂತ ಇರುತ್ತೆ ಕಂಬಳ ತಕ್ಕಲಿಕ್ಕೆ ಅಂದ್ ಏತೋ ದುಡ್ಡು ಖರ್ಚು ಮಲ್ಪೋರು ಎಂಕ್ ಕಂಬಳ ಅಂತ ಏತು ಎಟ್ಟೆ ಎನ್ನ ಮನಸ್ಸಿಗೂ ಹಿತ ಏತು ಕೇಳ ಜ್ಞಾನ ಇರುಗಿಡಪ್ಪನ ಟೈಮ್ಗಳು ಇತ್ತದ ಮಾತ ಕೆಲವು ಕಾನೂನು ಇದ್ದಿ ಇತ್ತ ಕೆಲವು ಕಾನೂನು ಮಾತ ಇಟ್ಟು ಮತ ಶಿಸ್ತು ಮಾತ ಬಾರಿ ಮಲ್ಲಿಗೆ ಹೋತರು ಇತ್ತದಕ್ಲಿಗೆ ಅವು ಸಮಾಧಿಪ್ಪು ಎನ್ನ ಟೈಮ್ ಉಪ್ಪುಳಗದ ಕಂಬಳ ಎಂಕಾದ ಕಾಡಬೆಟ್ಟು ಮುಣ್ಕೂರು ಪಾಕೊಟ್ಟು ಕಂಕನಾಡಿ ಮೆಕ್ಕಳು ಪೂರ ಹಳ್ಳಿ ನಕ್ಕಲು ಹಳ್ಳಿಡ್ ಸಾಂಗೋಳಿಂದ ಏರು ಸಾಂಕೋಲ ಸಾಂಕದೆ ಇನ್ನೆಂಟು ಟಾಪ್ ಗಿಡ ತೊಂದಿತ್ತೇವೆ ಅಕ್ಲದ ರೀತಿ ರೀತಿಲೇ ಇರ್ತದೆ ಇತ್ತದಕ್ಕೂ ಮಾತ ಐದು ಬೈದಕ್ಕೂ ಮಾತ ಮಲ್ಲ ಮಲ್ಲ ದುಡ್ಡು ತಕ್ಕಳು ಮಲ್ಲ ಮಲ್ಲ ಪಾರ್ಟಿಲು ಇತ್ತದ ಕಾನೂನು ಇತ್ತದ ರೀತಿ ಮಾತ ಬೇತೆ ಎಂಕಾತ ಖುಷಿ ಆಗ್ತದೆ ಖುಷಿ ಆದ್ ಯಾನ ಗಿಡ ಟೈಮ್ ಮುಂಚೆ ಇತ್ತದ ಎಂಕಾತ ಖುಷಿ ಆಗ್ತು ಅಂದ ಇತ್ತದ ಜವನರು ಎರುಗಿಡಪ್ಪನ ಬರ ತೂತು ಜಾರ ಅಂತ ಮತ್ತೆ 16 ವರ್ಷ ನಾನು ಕಂಬಳದ ಬರಿಕುವ ನಾನು ಸುದ್ದಿ ಏರು ಬೇಕು ಕೇರುಣೆ ಮಾತ್ರ ತಂದೆ ಕನ್ನಡೂರಿ ಎನ್ನ ಬರ್ತದ ಮಾತ್ರ ಎಂಕ ಗೊತ್ತಿಪ್ಪನೆ ನಾನು ಏರು ಗಿಡ ಒಂದಿಪ್ಪನ ಟೈಮುಡು ಮಾಣಿ ವಿಶ್ವನಾಥೆ ಫಸ್ಟ್ ಬೊಕ್ಕ ಕಂಜಿ ಜೈನಿ ರಗ್ಗೊಣ್ಣಿ ಇತ್ತೀರಿ ಕೊಡಿಂಜ ಎಡ್ಡೇರು ಗಿಡವನಾರು ಪಿಜಿನ ಶೆಟ್ಟಿ ಬೆಳೆದವರಲ್ಲಿ ಅರ್ಲಾಡ್ ಇತ್ತೀರಿ ಆನಂದ್ ಶೆಟ್ಟಿ ರಾಘವೇಂದ್ರ ಕೋಟ್ಯಾನ್ ಮುಲ್ಪ ಪೈಯೊಟ್ಟು ತಕ್ಕಲ ನೀರು ಗಿಡಪ್ಪನೆ ಮತ್ತೆ ಕೆಲವು ಮಾತ ಒಂಜಿ ಪ್ರತಿ ಒಂಜಿಟ್ಲ ಮಾತ ಒಂಜಿ ಬಾರಿ ಪ್ರೀತಿಯ ಜನ ಏರಿಕೆ ಭಾಸ್ಕರ ಕೋಟ್ಯಾನ್ ಕೊಳಕೆ ಇರುವತ್ತು ಶಬ್ದಲೇನ್ ಪೂರ ಚೇಂಜ್ ಮಲ್ತದು ಈ ಸ್ವರನು ಚೇಂಜ್ ಮಲ್ತದು ನೇನ್ ಪೂರ ಏರಿಳಿತ ಮಲ್ತನಾರು ಒಂಜಿ ಹೊಸತನ ಕೊರ್ನಾರು ಕಡಂಬೀರ್ ಐದು ಬೊಕ್ಕ ಜನಕ್ಲೆ ಕಂಬಳದ ಆಕರ್ಷಣೆ ಬರ್ತಂದ್ರೆ ನಿಡ್ಪಳ್ಳಿದ ಈ ಜಯ ಗೋಪಾಲ ಅಂತ ಇರು ಇತ್ತ ಆ ಇರುತ್ತ ಬಗ್ಗೆ ಇರಗೆ ಮಾಹಿತಿ ಉಂಡ ಐತ ಬಗ್ಗೆ ಪಂಡ್ಪುನಂಡ